ಅಂತೂ ಇಂತೂ ನಮ್ಮ ಟ್ರೈನ್ ಬ್ಯಾಂಗ್ಳೂರಿಗೆ ಎತ್ತಂದು ಪಂಡ ಯಶವಂತಪುರ ಲಾಸ್ಟ್ ಸ್ಟೇಷನ್ ಒಂದು ಎಡೆ ಬತ್ತಾಯಿನದಕ್ಕೆ ನಮ್ಮ ಪುರ ಒಂದು ನೆಡ್ದು ತುಂಬ ಪುರ ಬೇತೆ ಬೇತೆ ಸ್ಟೇಷನ್ ಇತ್ತಲ್ಲ ಲಾಸ್ಟ್ ಸ್ಟೇಷನ್ ಐದು ಒಕ್ಕ ಇಚ್ಚಿ ಟ್ರೈನ್ ಇಡೆಗೆ ಎಂಡ್ ಹಾಕೊಂಡು ನಾವು ಜತ್ತದೈತೆ ನೆಕ್ಸ್ಟ್ ಮೆಟ್ರೋಡ್ ಪ್ಯಾರಂಡು ಮೆಟ್ರೋ ಪಂಡ ಐತೆ ಮಾತಾರೆಲ್ಲ ಗೊತ್ತಪ್ಪು ಪಂಡ ಫಸ್ಟ್ ಟೈಮ್ ಪೋಪ್ನಾಗಲಿ ಒಂಚೂರು ಮೆಟ್ರೋ ಕಷ್ಟ ಆಗೋದು ನಮ್ಮ ಐತೆ ಕುಡ್ಲಾಡ್ ಪುರ ಸಿಟಿ ಬಸ್ ಇತ್ತಿಲೇಕಾನೆ ಸಿಟಿ ಇತ್ತಲ್ಲ ಐತಿರ್ಗ್ಯಾರೆ ಮೆಟ್ರೋ ಅಂದರೆ ಟ್ರೈನೇ ಬಟ್ ಐತೊಂದು ಚೂರು ಸೀಟ್ ಅವಡು ಬಾಕಿದ ಪುರ ಕೆಲವೊಂದು ಮಸ್ತ್ ಚೇಂಜ್ ಉಂಡು ಮಸ್ತ್ ಕ್ಲೀನ್ ಹೊರಲೆಲ್ಲ ಉಂಡು ತುಯ್ಯಾರ ಮಾತ್ರ ಬೊಕ್ಕ ಐಟ್ ಪೂರ ಪನ್ನೊಂದು ಉಪ್ಪೇರು ಗಡಿ ಗಡಿ ಪಂಡ ವಾವ ಸ್ಟೇಷನ್ ಜಪ್ಪೋಡು ನಮ್ಮ ಒಂದು ಟ್ರೈನ್ ಪೂರ ಅಂಚೆ ಮನ್ಪುಜಾರತ್ತೆ ನಮ್ಮನೆ ಸ್ಟೇಷನ್ ತೂದು ಜಪ್ಪಡ ಒಂದು ನೆಟ್ ಬೊಕ್ಕ ಪ್ರತಿ ಸರ್ತಿಲ ಅಂಚ ವಾವ ಸ್ಟೇ ಪಂಡ ವಾ ಸೈಡ್ ಹಿಡ್ದು ಡೋರ್ ಓಪನ್ ಆಪಣ್ಣು ಪೂರ ಪನ್ಪೇರು ಪಂಡ ಅವಳು ಆ ಮೇಟ್ ಈ ಮೇಟ್ ಲೆಫ್ಟ್ ರೈಟ್ ಸೈಡ್ ರೆಡ್ ಡೋರ್ ಉಂಡತಿ ಅವು ಆಟೋಮೆಟಿಕ್ ನಮ್ಮದಲ್ಲೆಲ್ಲ ಪಾಡ್ರೆ ಹಚ್ಚಿ ಆಟೋಮೆಟಿಕ್ ಅದು ಪೂರುಂಡು ಆಟೋಮೆಟಿಕ್ ಅದು ಬಂದು ಜಪ್ಪೇರನಾಗ ಬಂದಿಪ್ಪೇರು ಅಂಚ ನನ್ನ ಟ್ರೈನ್ ಹಿಡ್ದು ಪೂರ್ವ ಅನ್ಪುನಿಂತಲ್ಲ ಪೊಡಿ ಹೆಚ್ಚಿ ನಾನು ಫಸ್ಟ್ ಅನ್ಪುನಿಗ್ಲಿ ಬಂದ ಮಾತೆರೆಲ್ಲ ಎಲ್ಲ ಇತ್ತ ಪೂರ ಮೆಟ್ರೋದ ಬಗ್ಗೆ ಗೊತ್ತು ಬ್ಯಾಂಗ್ಳೂರ್ದಾಗಲಿ ಪಂಡ ಪೊಸತ್ತು ಅದು ಊರು ಏರೆಲ್ಲ ಪೋಪನಾಗಲಿ ಇತ್ತಡಾಗಲಿ ಗೊತ್ತಾಗ್ಬಿಚ್ಚತ್ತೆ ಈಗ ಕೊಡೋದು ಐಟ್ ಇಂಚ ಪೂರ ಪೂಲಿನ ಅನ್ಪುನಿ ನಾನು ಚೂರ್ನಿಗ್ಲಿ ನೆಟ್ಟೆ ತೆರಿಪಾವೆ ಆಡ ಪೂರ ಕಡೆಕ್ಲ ಮೆಟ್ರೋ ಫೆಸಿಲಿಟಿ ಇಜ್ಜಿ ಒಂದು ಮೆಟ್ರೋದ ಉಳ್ಳಾಯ್ಡು ಒಂದು ಲೇಡೀಸ್ ಕೋಚ್ ಫ್ಯಾಮಿಲಿ ದೊಟ್ಟು ಪತ್ತನ ಬೇತೆ ನಮ್ಮ ಒಟ್ಟಿಗೆ ಜನರಲ್ ಅದು ಮಾತಿಗ್ಲ ಪೋಲಿ ಬಜಿ ಲೇಡೀಸ್ ಅಂದ್ರೆ ನಂದು ಎಡ್ಡೆ ಅಂತ ಹೋಗಿ ನಂಗೆ ಅವೈಟ್ ಪಾಡ್ದು ಪೇರು ಗೊತ್ತಾಗ ನಂಗೆ ಮುಲ್ಪದಲ್ಲಿ ಆಯ್ತು ಸೀಟ್ ಪುರ ಅಂಚ ಇತ್ತಂಡಲ್ಲ ಸಿಂಗಲ್ದಲ್ಲೇ ಕಣ್ಣು ಬಹುಶಃ ಅದು ಕೊರೋನಾ ಟೈಮ್ ಹುಡುಗರ ಗ್ಯಾಪ್ ನಂದು ಪಾಡ್ದಿನ ಸೈ ಯಾನಿತ್ತನಿಗ್ಲೇನು ಬಯ್ಯಪ್ಪನ ಹಳ್ಳಿ ಹಿಡ್ದೆ ನಾಯಿಂಡ ಹಳ್ಳಿ ಮುಟ್ಟ ಮೆಟ್ರೋಡ್ ಹೋಗಿ ನೆಂಚನೊಂದು ತೈಪ ನನಗೆ ಗೊತ್ತಾಯ್ತು ನಿತ್ತಂಡ ಅದೇನಂತ ತೆರಿಯೋನಿತ್ತ ಪಂಡ ಏರೆಲ್ಲ ಮಾತೆಲ್ಲ ತೆರಿನಕ್ಲು ಪೂಜೆರು ಮಾತೆಲ್ಲ ಕೆಲವರೇ ಅನುಭವ ಪೂಜೆ ನಮ್ಮ ನಂಗೆ ಗೊತ್ತಿದ್ದಿ ನನ್ನ ಬೊಕ್ಕರಿಡಕ್ಕೆ ಎಂಡ ಇಟ್ಟೆ ಮಸ್ತ್ ಲಾಸ್ ಆಫ್ ನಿಂತ ತಪ್ಪವಲಿ ಹಿಂದೆ ಬಯ್ಯಪ್ಪನ ಹಳ್ಳಿದ ಮೆಟ್ರೋ ಸ್ಟೇಷನ್ ನೆಟ್ ಎಂಚ ಬರಬಹುದು ನಾನು ತೆರಿಪವೆ ಪಡಕ್ಕೆ ಮಾತೆರೆಲ್ಲ ಗೊತ್ತು ಪೂಜೆ ಇದ್ದ ಬಗ್ಗೆ ಕೆಲವರು ಗೊತ್ತಿಚ್ಚಿಂದ ಕೇಂದ್ರವನ್ನು ನಾಚಿಗೆ ಮಲ್ತಂದರು ಕಲ್ತನಕ್ಲಿ ಬಂದಿದ್ದ ಒಂಚೂರು ಹಮ್ಮು ನೆನಪಿರತ್ತ ಅವು ಉಪ್ಪೆರ ಬೆಲ್ಲಿನ ಮಾಡ ನಮ್ಮ ಏಪಲ ವಿದ್ಯಾರ್ಥಿಲಿ ನಮ್ಮ ಜೀವನೋಡ ಇಡೀ ವಿದ್ಯಾರ್ಥಿ ಒಂದೇ ಬರಲಿ ನಮ್ಮ ಕಲ್ಪೆರ ಏತಲಪ್ಪು ಒಂದು ಎಂಟ್ರೆನ್ಸ್ ನೆಟ್ಟೆ ಹೋಗೋದು ಎಂಟ್ರೆನ್ಸ್ ಬೇತೆ ಎಕ್ಸಿಟ್ ಬೇತೆ ಎಂಟ್ರೆನ್ಸ್ ಬಂದಾಗ ನಮ್ಮ ಫಸ್ಟ್ಗೆ ಅವಳು ಟಿಕೆಟ್ ಬೋರ್ಡನ್ನು ಮಲ್ಪೊ ಟಿಕೆಟ್ ಮಲ್ಪನಾಗ ಒಂದು ಕಾಯಿನ್ ಕೊಡ್ತೀರು ಅವೇ ನಾವು ಅಲ್ಪ ಪಾಡು ನಮ್ಮ ಕಾರ್ಡ್ ಇತ್ತು ನಂಚೆ ನಮ್ಮ ಕಾರ್ಡನ್ನು ರೀಚಾರ್ಜ್ ಮಲ್ಪರ ಬಂದ್ಲಾತಿ ಅಂಚೆ ಅವೇನು ಐದು ದುಂಬು ನಮ್ಮ ಕೂಡ ನಮ್ಮ ಬ್ಯಾಗ್ಲೇನು ಪುರ ಅವಳು ಒಂದು ಕಡಿಟೆ ದಿಯರಂಡು ಆ ಬ್ಯಾಗ್ ಹೋಡು ನಮ್ಮ ಅದು ಕೊಡ್ತು ಅಂಡೆ ತಂದು ನಾವು ಅವಳು ಕತ್ತಲ್ದಲ್ಲ ಮಲ್ಲ ದೂರ ಪೋಪುಜಿ ನುತ್ತಲೆ ಎಕ್ಸ್ ಗುರುತಾವು ಅವಳು ಮಲ್ಪರಜ್ಜೆ ಅಂಕು ಬಣ್ಣ ವಂಚಿಡ್ದು ಬರ್ಪುನಕ್ಲಿ ಆಮೆ ಹಿಡ್ದು ನಮ್ಮ ಈ ಮೇಟೆ ಬರ್ಪುನಕಲು ನುತ್ತಲೆ ಈ ಸಿಂಬಲ್ನ ಅಂಚೆ ದಿಯರ್ ಐಕು ತುಂಬ ನಮ್ಮ ಬ್ಯಾಗ್ಲೇನು ಪುರ ನಿಮ್ಮಲು ದಿಯರಂಡು ಆ ಬ್ಯಾಗ್ ಲೈಟೆ ಹೋಗುಂಡು ಆ ನೆಟ್ಟೆ ಮೆಷಿನ್ದ ಲೈಟೆ ಅವೇ ನಮ್ಮ ಕೂಡಲೇ ಅಲ್ಲಿ ತಿರ್ದೆ ತೊಂದು ಹೂ ಕೂಡಲೇ ಹಾಕೋದು ಅದು ಜಾಸ್ತಿ ದೂರ ಅಜ್ಜಿ ಅವಳು ಅವಳಿ ಅಂತ ನಿಕಲ್ದು ಆದ ಸಾಮಾನು ಕಣತ್ತಂಡಲ್ಲ ಅವಳು ಒಂದು ಅದು ಬರ್ಕೊಂಡು ಸ್ಕ್ಯಾನ್ ಅದು ಫ್ಲೈಟ್ ಇಟ್ಟು ಬರ್ತಿಲ್ಲ ಇನ್ನು ಪಕ್ಕದಲ್ಲ ನೆಟ್ಟೆ ಬಯ ನಾವು ನೆಟ್ಟೆಲ್ಲ ಒಂಜಿ ಸ್ಕ್ಯಾನ್ ಮಲ್ಪೇರು ನಮ್ಮನ್ನು ದಾಲ ಉಂಡು ನೆಕ್ಸ್ಟ್ ನಮ್ಮ ಮೂಲೊಂದು ದಿಯರ್ ಇತ್ತೆ ತಿಳಿ ಅವಳು ಯಾರೋ ಮಾರ್ಕ್ ಮಾಡ್ತಿರು ನೆಟ್ ಕೆಲ ಉಂಡು ತಿಳಿಂದು ಮೊಬೈಲ್ಡೆ ಸ್ಕ್ಯಾನ್ ಮಲ್ಪ ನಮಗೆ ನೆಕ್ಸ್ಟ್ ಬೊಕ್ಕಂಜಿ ಕಾಯಿನ್ ಪಾಡ್ನೆ ಮಣ್ಣದ ಕಾಯಿನ್ ಕೊರಂಡ ಅವನ್ನ ನೆಟ್ ಪಾಡ್ರೆ ನೆಕ್ಸ್ಟ್ ನಮ್ಮ ಕಾರ್ಡ್ ಮಲ್ತು ಯೂಸ್ ಮಾಡ್ತೀನಂತ ಅವ್ಳು ಮಿಡ್ಲೆಡ್ ಕಾರ್ಡ್ ತಂದುಂಡು ಯಾನ ಕಾರ್ಡ್ ಅಂತ ಇಪ್ಪಾಯ್ತು ಅಂಚಂದೆ ಅವಳು ನೆಟ್ಟೆ ಕಾರ್ಡ್ ಇದು ಪುನಗೆ ಅವಳು ನಂಗೆ ಗೇಟ್ ಓಪನ್ ಆಪಣಿ ಇನ್ನು ಗೇಟ್ ಓಪನ್ ಆಪಿಸಿ ಅವಳು ಸರ್ ಊರಿಯ ಗೊರೋನಿ ಮಾತ್ರ ಪ್ರತಿಯೊರಿಲ್ಲ ಅವರೆಲ್ಲ ಮೂಜಿ ಫೀಟ್ ಅಂತ ತಿರ್ಪಲ್ಲ ಇಲ್ಲಿ ಜೋಕಲ್ನ ಪರ ಇಜ್ಜಿಂದು ಸ್ಕ್ಯಾನ್ ಬೊಕ್ಕ ಇದ್ದಿನ ಮಾತೆರೆಲ್ಲ ಉಂಡು ಪ್ರತಿಯೊರಿಯಲ್ಲ ನೆಕ್ಸ್ಟ್ ಮೂಲ ಬರ್ತದ ಅಂತ ನಾನು ನಮ್ಮ ಟ್ರೈನ್ ಹೋಗ್ನ ಅಡಿಗೆ ಬರ್ಕೊಂಡು ಲೇಡೀಸ್ ಬೇತೇನುಂಡು ನಮ್ಮ ಆಡೆ ಹೋದು ಅಂತ ನಾನು ಅವ್ಳು ಪಾಡ್ದುಪ್ಪೇರು ಮತ್ತು ಟ್ರೈನ್ ಬರೋನು ಅವ್ಳು ಟ್ರೈನ್ ಬರ್ಪ ಟೈಮೆಲ್ಲ ಪಾಡುವೇರು ಅವಳು 2 ನಿಮಿಷ ದಾನ್ನ ಎತ್ತಲ್ಲ ಬೈದನು ಮಲ್ಲ ರಶ್ ಇತ್ತೇಳಿ ಬೊಕ್ಕ ರಶ್ ಅವನು ಬೋಪನು ಬರ್ಪೇರು ಪುರ ಕೆಲವು ಬರೋದು ಉಪ್ಪೇರು ಬೊಕ್ಕ 5 ನಿಮಿಷಗೂ ಟ್ರೈನ್ ಉಪ್ಪುಡು ಅಂಚದಲ್ಲಿ ತೊಂದರೆ ಹಚ್ಚಿ ಪೋಡ್ತೊಂದು ನಮ್ಮ ಊರದ ಬಸ್ಸದಲ್ಲಿ ಗಡಿ ಬರೋದು ಎಪ್ಪುಂಡು ಒಂಜಿಂದು ದಾದ ಬಂಡ ಪೂರ ಕಡೆಕ್ಲ ಬ್ಯಾಂಗ್ಳೂರಿಗೆ ಹೋಗುಜಿಂದು ಮೆಟ್ರೋ
ಕೆಲವೊಂದು ಕಡೆ ಇಜ್ಜಿ ಮೆಟ್ರೋ ಸರ್ವೀಸ್ അപ്പോൾ ನಮ್ಮ ಇವು ಕ್ಯಾಬ್ ಬರೋ ಮಲ್ಪೋಡು ಇದನ್ನ ಬಸ್ಸು ನಮ್ಮ ಸಿಟಿ ಬಸ್ಸಲ್ಲಿ ಬಸ್ ಎಡಬಹುದು ಟ್ರೈನ್ ಬರೋದುಂಟು ಟ್ರೈನ್ ಬರೋದುಂಟು ಭೂಗತ ರೈಲು ಅಂದ್ರೆ ಮಲ್ಪೇರು ಪಂಡ ಬೇತೆ ಬೇತೆ ದೇಶದ ಕೆಲವು ಸುರಂಗ ಮಾರ್ಗದಲ್ಲ ಈ ಮಲ್ಪೊಣಿಗೆ ನಮ್ಮ ಮಲ್ಪ ಮಿತ್ತೆ ಉಂಡತ್ತೆ ಅದನ್ನೆಲ್ಲ ಮೆಟ್ರೋದಂಡ ಭೂಗತ ರೈಲಿಂದ ಬಂದ್ಕೊಂಡು ಮೆಟ್ರೋ ಡೋರ್ ಪೂರ ಆಟೋಮ್ಯಾಟಿಕ್ ಅದಲ್ಲ ನಮ್ಮ ಟ್ರೈನ್ ಅಂದಂಡ ಓಪನ್ ಮಲ್ತೊಂದು ಓಪನ್ ನಮ್ಮನೆ ತೆತ್ತೊಂದು ಪೂರ ಮಲ್ಪೇರ ಹಾಕೊಂಡು ಆನ ಮೂಲ ನಂಗೆ ದೆಪ್ಪೇರ ಹಾಪಿಸಿ ಎಷ್ಟದ್ರೆ ಸೀಟು ಪೂರ ಇಂಚ ಹಾಕೊಂಡು ಉದ್ಯೋಗ ಸೀಟ್ ಇತ್ತಲ್ಲ ಅವರಿಗೆ ಬೇತೆ ಬೇತೆನ ಪಾಡ್ಲಿಕ್ಕೆ ಹಾಕೊಂಡು ಮಿತ್ತದಲ್ಲಿ ಒಂದು ಉಂಡತ್ತೆ ಸ್ಕ್ರೀನ್ ಐಟು ಸ್ಟೇಷನ್ ಒಂದು ಬರೋ ಒಂದು ನಮ್ಮ ನಂಗೆ ಜಪ್ಪ ಅವು ಈಸಿ ಅದು ಗೊತ್ತಪ್ಪ ನಂಗೆ ಕೂಲ್ ಜಪ್ಪುಲಿ ನಮ್ಮ ಪ್ಲೇಸ್ ತಗೊಂಡಾಗ ಅವಳು ಪಾಡುವರು ನಮ್ಮ ಅಂತ ಒಂದಿತ್ತು ನಾನು ಒಂದು ವೇಳೆ ಗೊತ್ತಾಯ್ತೇನಿತ್ತನ್ನ ಅದು ಪ್ರತಿಯೊಂದೆಲ್ಲ ಪನ್ಪೇರು ಆ ಸೈಡ್ಗೆ ರೋಡ್ದ ಡೋರ್ದ ಬಾಕಿಲ್ ದಪ್ಪುನೆಲ್ಲ ಪನ್ಪೇರು ಹೊರ ರೈಟ್ ಸೈಡ್ ದಪ್ಪುನು ಹೊರ ಲೆಫ್ಟ್ ಸೈಡ್ ಉಪ್ಪುನು ಅಂಚೆ ಒಳ್ಳು ಸ್ಟೇಷನ್ ಉಪ್ಪು ಅಂಚಂದು ಅಂದು ನೆನ್ನ ಅಂಕದಲ್ಲ ದೆಪ್ಪೇರೆ ಹಾಕುಚಿ ಬೊಕ್ಕದಲ್ಲಿ ಜಾಸ್ತಿ ಜನ ಬರ್ತಾರೆ ನಾವೇನು ಪತ್ತೆರ ಹ್ಯಾಂಗರ್ ಉಂಡದಲ್ಲಿ ಬಸ್ ಹಿಡಿತಿಲ್ಲ ಕನಿ ಅಂಚೆ ಟ್ರೈನ್ ಪೋನು ನಮ್ಮ ನೆಕ್ಸ್ಟ್ ಅವಳು ಪನ್ನೊಂದು ಉಪ್ಪೇರು ಬೊಕ್ಕ ಡೋರ್ದ ಕೈತಲ್ಲಿ ಬರೋ ಒಂತೆರೆ ಬಲ್ಲಿಂದಲ ಅನ್ಪೇರು ಪಂಡ ಸಡನ್ ಎಲ್ಲ ಬಾಕಿಲು ನಮ್ಮ ಸ್ಟೇಷನ್ ಸ್ವಲ್ಪ ದೆಪ್ಪೇರು ದಲಾಯರ ಬಲ್ಲಿಯುತ್ತೆ ಅಂಚಿಗೆ ದೆತ್ತನ ತೊಂದರೆ ರಿಜಿಸ್ಟ್ರೇಷನ್ ಅಂಚಿಗೆ ಈ ಮೇಕೆ ದೆತ್ತನ ತಿರ್ತ ಬೂರು ನಾವು ಪ್ರಸಂಗ ಕೊಡೋದು ಈ ಮೇಲೆ ದೆಪ್ಪು ಜೇರು ಅಂಚಿಗೆ ದೆಪ್ಪು ಜಾಸ್ತಿ ಅಣ್ಣೆಲ್ಲ ಒಂಥರ ಪ್ರಿಕಾಷನ್ ಕೊರೊಂದು ಉಪ್ಪೇರು ದಲ ಮಲ್ಪೆರ ಬಲ್ಲಿ ಅವಳು ಉಂಟೆರ ಬಲ್ಲಿ ಅಂಚ ಅನ್ಪರ ಪನ್ನೊಂದು ಎಪ್ಪೇರು ಪಂಡ ಓಡೆ ಓಡೆ ಎತ್ತಿನಲ್ಲದಲ್ಲಿ ಅವಳು ಅಂಚ ಐಟದೆಲ್ಲ ತೊಂದರೆ ನನಗೆ ಆರಾಮ ಹೋಗ್ಕೊಂಡು ರಶ್ ಇಜ್ಜಿನಲ್ಲ ರಶ್ ಹೊರೋರ ಒಪ್ಪುಂಡು ಪಂಡ ಆ ಟೈಮ್ ಕೆಲವು ಬೇರೆ ಒಂದು ಜಾಬ್ ಓಪನ್ಗಳಿಗೆ ಮತ್ತೆ ಓಪನ್ಗಳು ಬರೋ ಉಪ್ಪು ಇರುತ್ತೆ ಜೋಕುಲು ಅಂತ ಕಮ್ಮಿ ಇತ್ತಲೆ ಕಣಂಗೆ ಪತ್ ಬೇತೆ ಶಾಲೆ ತಬರ ಹೆಚ್ಚ ಅಂದು ಪಂಡ ಅವಳು ಎಪ್ಪುಂಡತ್ತೆ ಮುಕ್ಕಲು ಮಾತ್ರ ಪುರ ಅದನ್ನು ಲೇಡೀಸ್ ಪೂರ ಇತ್ತರು ಅಂತ ಜಾಸ್ತಿ ತೊಂದರೆ ಫಸ್ಟ್ ಕೊನೆಗಂತ ಕಮ್ಮಿ ಇತ್ತೇರು ಅದರಲ್ಲಿ ಆಟೋಮೆಟಿಕ್ ಅದು ದೆಪ್ಪುಂಡು ಪುರತನ ಪಿದಣ್ಣ ಆಡು ತೆಟ್ಟು ಬಿದ್ದಪ್ಪೆ ಪಿದೈ ಬತ್ತನ್ನ ಆಡು ತುಲಿ ಒಂತೆ ರಶ್ ಆಡಿತ್ತೆ ಒಂದು ಬೇಟ ಕಡೆಗೆ ಪನಗಂತಂತೆ ರಶ್ ಒಂದು ಬರ್ಪೇರು ಮೆಟ್ರೋದ ಟೈಮಿಂಗ್ಸ್ 5:30 ಹಿಡಿದು 15 ಗಂಟೆ ಮಟ್ಟಿಗೆ ಅಂಚ ಪಾಡ್ದಿತ್ತೇರು ಅಂಚ ತೂಯಿನಿ ಅವು ಖಾಲಿ 15 ಗಂಟೆ ಹಿಡಿದು ಒಕ್ಕ ಬಹುಶಃ ಮೆಟ್ರೋ ಹೆಚ್ಚಿನ ತೋಯಿನು ಬಸ್ ಪುರಪ್ಪು ಗೊತ್ತಿದೆ ನೆಕ್ಸ್ಟ್ ಮಾತ್ರೆಗಳ ಕನ್ಫ್ಯೂಸ್ ಆಪ್ನ ಎಸ್ಕಲೇಟರ್ ತುಲಿ ಒಂದು ಮಸ್ತ್ ಜನಕ್ಕೆ ಬಂಡ ಎತ್ತು ಬೇಟದಾಕಲ್ಲ ಅಂತ ಎಷ್ಟೊಂದು ಪೋಯರ ಕೆಲವರೇ ಪೊಡಿ ಆಪ್ನು ನಮ್ಮ ಇನ್ನು ಸರಿ ತೆರಿಯೊಂದಿತ್ತಂದ್ರೆ ದಾಲ ಹಾಕೋಜಿ ನಾವು ಕಾರ್ ಸರಿದ್ದು ಇದು ಮಿಡ್ಲಡ್ ಕಾರ್ ದೇವಡು ಬೊಕ್ಕ ಐತಾರೆ ಲಿಂಕ್ಸ್ ಉಂಟು ಕೈಟ್ ಪತ್ತೊಂಡು ನಾನು ದಾಲಜಿ ವೆರಿ ಈಸಿ ಅದು ಹೋಲಿ ಬೊಕ್ಕ ಒಂಜಿ ವಿಷಯ ಬಂದು ದಾದ ಬಂದು ದಾದಾನಿಗಳ ಲಗ್ಗೇಜ್ ಪೂರ ಮಸ್ತ್ ಇತ್ತು ನಂದು ನೆಟ್ಟು ಪೈರವಲ್ಲಿ ನಿಜ ಅದು ಭಾರಿ ಡೇಂಜರ್ ಚೆನ್ನಿಗಳ ಕುಂಟದ ಬಗ್ಗೆ ಅವರು ಅಂತ ಜಾಗ್ರತೆ ಅವಳು ಮಿನಿ ರೈಲಿಂಗ್ಸ್ ತಿಕ್ಕೊಂಡ ಕಷ್ಟ ಅಪ್ಪ ಅವಳು ಬಿತ್ತಲ ತಿರ್ತಲ ಎಮರ್ಜೆನ್ಸಿ ಬಟನ್ ಉಂಡೆ ಗ್ಯಾವಿನ ಒತ್ತರು ನಾನು ಒಂದು ಆಯ್ದಿಂದ ಇತ್ತನ ಕುಂಟು ದಕ್ಕಲಿಂದಲ ಅನ್ನೋ ಪನ್ಪೇರು ಕೆಲವೇರು ಟೈಮ್ ಡೌನ್ ನಮ್ಮ ಜಾಸ್ತಿ ರಿಸ್ಕ್ ತೊಂದರೆ ಬಲ್ಲಿ ಅವಳು ತಿರ್ತು ಬೋರ್ನ ಬಂದು ನನಗೆ ಬೆಟ್ಟ ಅವನ ಚಾನ್ಸ್ ಎಲ್ಲ ಉಂಟು ಆಯ್ಕೊಡೋದು ಐಟು ಪುರ ಪೋನಾಗ ಕೆಲವೊಂದು ಪ್ರಿಕಾಷನ್ ತೆತ್ತೋ ನೋಡು ಇತ್ತಲ್ಲಿ ನಮ್ಮ ಪಿದೈ ಬರೋದಿಲ್ಲ ನಡೆದು ನನ್ನ 9 ಹಳ್ಳಿ ಬರ್ತೇನೆ ಇಡೀ 9 ಹಳ್ಳಿ ಎಂಕ್ಲು ಓಡಿ ಹೋಗ್ತೀನಿ ನಂದು ನೆಕ್ಸ್ಟ್ ವೀಡಿಯೋ ಅನ್ಲೇ ಬಂದೆ ಅಂಚೆ ನಮ್ಮ ವೀಡಿಯೋ ಚಾನಲ್ ದಯಮಲ್ತೆ ಕಮೆಂಟೆಡ್ ಬನ್ನಲಿ ಹೊಸ ಬೇರಾದಿತ್ತನ ದಯಮಲ್ತೆ ವೀಡಿಯೋ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಾನಲ್ಲಿ ವೀಡಿಯೋ ತೊಯ್ನಿಗೆ ಬಂದಾನಿಲ್ಲ